ನಮಸ್ಕಾರ. ನಮಸ್ಕಾರ. ಕುಲೆನಾಗೆ ಬಂಡದ ಅದೇ ಅದು ಕುಲನಾಗೆ ಪಂಡ ಯಾಂಕಲ್ ಎక్కడ ಪಂಡತೆ ಇಲ್ಲ. ಹಾಂ ಪಂಡಿ ಪಂಡಿ ಅವು ನಾಗನೊಟ್ಟಿಗೆ ಪ್ರಯತ್ನ ಅಂದು ಉಪ್ಪುಂಡು ಬಂದ್ಪೇರು. ಹಾಂ ಅವು ದರ್ಶನೊಡೆ ಬಿಡ್ಪಾಡತ್ತು ಇಂಚೆ ಪ್ರಾರ್ಥನೆ ಮಾಡ್ತು ಬಿಡ್ತಾರೆ ಅಪ್ಪಂಡು. ಅವು ಮಾತ್ರ ನಮ್ಮ ಬೊಕ ವಿಚಾರ ಮಲ್ಪರಿತ್ತೀವಿ ಕುಲನಾಗೆ ಪಂಡ ಎక్కడ ಪಂಡ್ಲಕ್ಕನೆ ಅಯ್ಯ ಅಕ್ಕಡೆ ಪಂಡತ್ತೆ ಐಟು ತೈ ನಾಗಡೆಂಕುಲು ಆಶ್ಲೇಷ ಬೇಡ ಪೂರ ಬರ್ಪುಂಡು ಪಿಶಾಶ ನಾಗ ಅಂಚ ಮಾತ ಬರ್ಪುಂಡು ಅಂಚೆ ಒಂಜೆ ದುಂಬುದ ಪ್ರಾಕೃತಿಕವಾದ ಬತ್ತಿನ ನಾಗಿ ಈ ಪ್ರೇತದ ಬಾಧೆ ಅಂಚೆಗಂಡು ನನ್ನ ನಾಗನ ಒಟ್ಟಿಗೂ ನಾಗನ ಒಟ್ಟಿಗೂ ಪ್ರೇತ ಅಂದು ಪೂಜಿ ಆ ವ್ಯಕ್ತಿ ಮಲ್ದಿನ ದೋಷಡ್ದಾರ ಆಗ ಮೋಕ್ಷಕ್ಕೆ ನಾಗ ಬಂಧನ ಬರ್ಪುಂಡು ಕೆಲವರು ನಾಗನ ಕಲ್ಲಡು ಪ್ರೇತ ಕಾಗನ ಕಲ್ಲಡು ಪ್ರೇತ ಆಪುಜಿ ಐಡ್ದಾರ ಎಂಚಿನ ಆಪುಂಡು ಮುಗುಲು ಕೊರಿ ಪೂಜೆ ಆ ನಾಗ ಸರ್ಪದೋಷ ಈ ಫ್ಯಾಮಿಲಿಗೆ ಎತ್ತಿನಿಡ್ದಾರ ಆ ನಾಗ ಬಂಧನ ಐಕುಪ್ಪುಂಡು ಇತೇಂಕುದಾದ ಕಾಳ ಸರ್ಪದೋಷ ಅಂತ ಕಾಳ ಸರ್ಪದೋಷ ನಾಯಕ ಅಂಚತ್ ಅವು ಕಾಳ ಸರ್ಪೆ ಅವನು ಸುತ್ತಬಾರ್ದಿಪ್ಪು ఆయన ಪೂರ್ವಜನ್ಮದ ಶಾಪಡ್ದಾರ ಈ ಸರ್ಪೆ ఆయన ಸುತ್ತಬಾರ್ದಿಪ್ಪು ఆయన ಆ ರೀತಿ ಅಭಿವೃದ್ಧಿಗೆ ಕುಂಠಿತ ಕೊರ್ಪುಂಡು ಅಂಚೆ ಒಂದು ಲೆಂಚಗೆಂಡು ನಾಗ ಬಂಧನಡು ಪ್ರೇತ ಮಂಡನ ನಾಗನ ಒಟ್ಟು ಬನಟ್ಟು ಉಪ್ಪುಂಡು ಆ ಪ್ರೇತಾತ್ಮ ಕೊಂಚ ಮೋಕ್ಷ ಅಂದು ನಮ್ಮ ಇಟ್ಟು ಪಿತೃಲೋಕ ಅಂದು ನಾಗಲು ಪೋಡೈಕ್ ಅಡೆ ಪೋರೆಗೆ ಈ ನಾಗ ಬಂಧನ ಆಗಿ ತಡೆ ಹಾಕೊಂಡು ಅವು ತಡೆ ಆಗಿ ಕುಳಿದಾದ ಅನ್ಕೊಂಡು ಎಂಕ ಮೋಕ್ಷ ಕೊರ್ಲಿಂದ ಕುಟುಂಬ ಗೋಪಾತ್ರ ಕೊರ್ಪುಂಡು ಐಕ್ ಪರಿಹಾರ ಪಂಡ ಈತ ಐಕ್ ನಾಗದಾದ ನಮ್ಮ ದುಂಬುದ ಪರಂಪರೆ ಬತ್ತಿಲ್ಲಕ ನಮ್ಮ ಪ್ರಶ್ನೆ ವಿಮರ್ಶೆ ಮಲ್ಪ ಅಥವಾ ನಾಗದರ್ಶನ ಮಲ್ತದ ಅವಳು ನಾಗದೇವರು ಆಯ್ತ ದಾದ ದೋಷ ಉಂಡು ಐಕ್ ಸರಿಯಾದ ಪರಿಹಾರ ಪಂಡಿಬೇಕ ಆಯ್ತ ಪಾಪಕರ್ಮಗಳು ಕರಿಯಾಯ್ಕೊಳ್ಳಿ ಬೊಕ ಐತಾಶಕ ಅವು ಮೋಕ್ಷಕ್ಕೆ ಪೋಪುಡು ಐಡ್ ಪಕ್ಕ ನಮ್ಮ ವಿಧಿವಿಧಾನ ದಾದ ಉಂಟು ನಮ್ಮ ತೊಂಜಿ ಮಲ್ತನ ತಿಲೋಹೋಮನ ಮಲ್ಪುನ ಕ್ರಮ ಉಂಟು ಪಾಪಕರ್ಮ ನಿವೃತ್ತಿಗೋಸ್ಕರ ತಿಲೋಹೋಮ ಮಲ್ತನ ಐತಾಶಕ್ಕೆ ಐಕ್ ಮೋಕ್ಷ ಬೊಪ್ಪುಡು ಬೊಕ ನಮ್ಮ ಎಂಕುದಾದ ಮಾಡ್ಬೇಕಂಡ ಈ ತೀರ್ಪಾಗಿ ತಿಲೋಹೋಮ ಮಲ್ತಿ ಬೊಕ ಈ ಬ್ರಾಹ್ಮಣರನ್ನ ಮೋಕ್ಷಕ್ಕೆ ಬೊಪ್ಪುಡು ಬಾಕಿ ತಗೊಳ್ಳೋಣ 15 ಸೇರಲ್ಲಿ ಪಣಪ ಹಿರಿಯರೊಟ್ಟು ಸೇರಿಗಾಗಲೇ ಬಂಧನ ಒಪ್ಪುಂಡು ಐಕೆ ನಾಗ ಬಂಧನ ಅಂದತ್ ಅಬ್ಬ ಆ ವ್ಯಕ್ತಿಗೆ ಬಂಧನ ಆ ಬಂಧನ ಬಿಡ್ಪಾ ಇರೋದು ಅದೇ ಐ ಬಂಧನ ಮಂಡ ಈಗ ಪ್ರಾಯಶ್ಚಿತ್ತ ಮಲ್ಪಡ ಆ ಎಂಚಿನ ತಪ್ಪು ಮಲ್ದೆ ಆ ಪಾಪಕರ್ಮ ಸರಿಯಾನು ಪರಿಹಾರ ಮಲ್ಪಡ ಆಪು ಕೆಲವು ಸಲ ನಮ್ಮ ತಗೊಂಡು ಕೆಲವು ಪುಂಜಗರ್ಪೇರು ಈ ವೃಕ್ಷ ನಾಗಿ ಪಂಡ ಮರಟು ನಾಗೆ ಪುಂಡು ಬೇತೆ ಬೇತ ದೈವ ದೇವಳ ಶಕ್ತಿಗಳು ನಾಗ ಒಂಜಿ ಓವು ಮರಟು ಪುಂಡು ಆ ಸಾನ್ನಿಧ್ಯ ಗಾಯ ಅನ್ಯಾಯ ಮಲ್ತೆ ಅಂದಾಂಡ ವಾಯಗ ದೋಷ ಆದ ಬರ್ಪುಂಡು ಆತ ನನ್ನವರನ್ನ ಮಲ್ಪೊಂಡಲ್ಲ ಬಾಧಕ ಇಂಬಗೆ ಬರ್ಪುಂಡು ಅಪನ ಸರ್ಪ ಶಾಪ ಆಗ ತೀರಿ ಬೊಕ್ಕಲ ಬುಡು ಪೂಜಿಂది ಉಪ್ಪುನಗಲ ದೋಷ ಅನುಭವಿಪೇರು ತೀರಿಂಡಲ ಈ ಐಕ್ ಬೋಡ ಪರಿಹಾರ ಮಲ್ಪ ಅಂದ್ಕೊಂಡು ಈಗ ಆಗ ಮೋಕ್ಷ ತಿಕ್ಕೋಜಿಂది ಲೆಕ್ಕ.